ಜೋಕುಲ್ ಬುಲ್ಪುನಾಗ ಹೆಂಗ್ ಬೇಜಾರಪ್ಪ ಬಾಲೆ ಒಂಚೂರು ನೀರು ಕೊರ್ಲಪ್ಪ ನೀರು ಬತ್ತಿ ಇಲ್ಲ ಅಲ್ಲಿ ಬೆಚ್ಚ ನೀರು ಕೊಡ್ತೀರ ಅವು ಮಾತ್ರ ಪರ್ಪು ಯಾನು ಬೇಟೆಕಲ್ ಕೊರ್ನ ನೀರು ಪರ್ಪು ಜಾನ್ ಯಾನ್ ಇತ್ತು ವರ್ಮನೆ ಕ್ಲಾಸ್ ತುಡುಲಿ ವರ್ಮನೆ ಕ್ಲಾಸ್ ಇಡು ವರ್ಮನೆ ಕ್ಲಾಸ್ ಪಂಡ ಎಡಮನೆ ಕ್ಲಾಸ್ ಪಾಸ್ ಆದ ಈ ಸರ್ತಿ ವರ್ಮನೆ ಇಟ್ಟ ಹತ್ತತ್ತು ಯಾನು ವರ್ಮನೆ ಕ್ಲಾಸ್ ಬತ್ತು 3 ವರ್ಷ ಮೂಜಿ ವರ್ಷ ಹಿಡ್ದಿಂಚಿ ವರ್ಮನೆ ಇಟ್ಟುಲ್ಲಾರ ಅಕ್ಕಲು ಈ ವರ್ಷ ಪಾಸ್ ಮಂತದು ಪತ್ತೆಗೆ ಪೋಲೆ ಬಂದ್ಬಿಡಿ ಆಂ ಪಾಪುಜಿ ಅವು ಎಂಕ ಸರಿ ಆಪುಜಿ ಅವು 10ನೇ ಕ್ಲಾಸ್ ಮಂಡ ಮಲ್ಲ ಕ್ಲಾಸು ಪನ್ಪೇರು ಮಾತ ಬೇಳೆತಿ ಕೊಡನ್ನ 10ನೇ ಕ್ಲಾಸ್ ಕಲ್ಪೋಡು ಅಪ್ಪ ವರ್ಮನೆ ಸಮ ಗೊತ್ತು ಚಂದ ಪೋಂಡ ತಪ್ಪತ್ತೆ ಐಕು ವರ್ಮನೆ ಕ್ಲಾಸು ಪಾಠ ಸಮ ಕಲ್ತು ಪೋಪು ಮೂಜಿ ವರ್ಷ ಹಿಡ್ದಿಂಚಿ ವರ್ಮನೆ ಇಟ್ಟುಲ್ಲಾರು ಈ ಸರ್ತಿ ಪರೀಕ್ಷೆ ಇಜ್ಜಿ ರಾಜ್ಯ ಸರ್ಕಾರ ಪೂರ ಪಾಸ್ ಮಲ್ದಿಂಡ್ರಿ ಓಕೆ ಇರಕ್ಕೆ ಇತ್ತೆ 10ನೇಗೆ ಬೋರೆ ದಾನಿ ಪ್ರಾಬ್ಲಮ್ ಅವು ಆಪುಜಿ ಅವು ವರ್ಮನೆ ಕ್ಲಾಸ್ ಎಂಕು ಕೂಡ 1 ವರ್ಷ ಕುಲ್ಲೋಡು ಇಂಚಿನ ಒಂಜಿ ಈ ಜೋಕುಲು ಫಸ್ಟ್ ಟೈಮ್ ತೂಪಿನಿ ಯಾನೆ ಯಾವ ಕ್ಲಾಸ್ ಇಲ್ಲ 1 ವರ್ಷ ರಪ್ಪ ದುಂಬು ಪೋತಿಜಿ ಪಂಡ ಈರು ಏತ್ನೆ ಒಂಜೊಂಜಿ ಕ್ಲಾಸ್ ಏತ್ ವರ್ಷ ಕುಲ್ವಾರ ಇರು 1ನೇ ಕ್ಲಾಸ್ ಮಾತ್ರ ಯಾನು ಪಾಸ್ ಆತೀನಿ 2ನೇ ಕ್ಲಾಸ್ 2 ವರ್ಷ ಕುಲ್ದೆ 3ನೇ ಕ್ಲಾಸ್ 3 ವರ್ಷ ಕುಲ್ದೆ ಅಂಚನೆ 1 ವರ್ಷ ಜಾಸ್ತಿ ಕುಲ್ದಿನ ಕುಲ್ಲಾದಿನ ಇಂಚಿನ ವಿಷಯ ಕುಲ್ಲಾದಿಂದ ಪಂಡ ಎಂಕಲ್ನ ಸಾಲೆದಲ್ಲೇ ಕೊಡು ಕಬಡ್ಡಿ ಟೀಮ್ ಉಂಡು ಐಟ್ ಎಡ್ಡ ಗಟ್ಟಿದ ಜನ ಬಂಡ ಯಾನೆ ಐಕೇನನ್ನು ಕುಲ್ಲಾವ್ನಿ ಐ ವರ್ಷ ಜಿಲ್ಲಾ ಮಟ್ಟದ ಕಬಡ್ಡಿ ಪೋಪುಣತೆ ಅಪ್ಪಗ ಯಾನ್ ಫಸ್ಟ್ ರೌಂಡ್ ಪೋಯಂಡ ಹೊರ ಒಂಜಿ ತಿರುಗದು ಬಣ್ಣಕ್ಕೆ ಆಜೇನು ಪತಾರ್ಪೆ ಅಂಚಾದು ಹಂಗಲ್ಲ ಮಾಸ್ಟ್ ನಕಲ್ ಮತ್ತೆ ಗಡ್ಡ ಮೀಟದಿತ್ತು ದಿನಾಲ ಸಾಲೆ ಬರ್ಪೇರಿ ಹಂಗಲ್ಲ ತೆತ್ತು ಪಾಪ ಹೆಂಗೆ ಅಂಚ ಜಿಂಜ ಆತಿಜಿ 25 ವರ್ಷ ಏನು 25 ವರ್ಷ 25 ವರ್ಷ ಅಂಡ 25 ವರ್ಷ ಓ ದೇವೇರ 25 ವರ್ಷ ಆದಿ ಇರು ವರ್ಮನೆ ಕ್ಲಾಸ್ ಹಿಡಿದು ಇತ್ತೆ ಪೋಂದುಲ್ಲ ಅವಳ ನೂಕುದು ಬಾಡ್ ನೀರೇನು పోపుజీ వర్మేటే ఉంటారు ఇంచ క్లాస్కి ఇంజనేనా లేట్ పోపిన ఇరు సురాయిబ కోపు సురా అండకేను పూర జನ ತೂಪೇನ ಎಷ್ಟು ಲೇಟ್ ಏನ ಬಡ್ಡಿ ಮಗ ಬಾಬಾ ಕೂತ್ಕೋಬನ್ ಪೇರು ಇಜ್ಜಿನ ನಮ್ಮ ಅತಿ ಕುಳ್ಳು ನೇರೇನು ತೂಪುಜೇರಿ ನಮ್ಮನ್ನು ಕ್ಯಾರ್ ಮಾಡ್ಪುಜೇರಿ ಐಕೆ ನಮ್ಮ ಮರ್ಯಾದೆ ತಿಕ್ಕೊಡ ಅಂತ ಲೇಟ್ ಆದ್ಪೋ ಇತ ಇರ್ನ ಇಲ್ಲಡಿ ಇಂಚಿನ ಮಾತ ಉಂಡು ಎಂಕಲ ಇಲ್ಲಾಲು ಒಂಜಿ ನಡುವಾಲುಂಡು ಬೊಕ್ಕ ರಡ್ಡು ಆಮೇಟು ಗೋಡೆ ಉಂಡು ಬೊಕ್ಕ ಒಂದು ಪಕ್ಕಾಸು ಉಂಡು ಓಡುಂಡು ಪನ್ಪೆ ಬೊಕ್ಕ ಬೆಂದ್ರೊಟ್ಟೆ ಅಲ್ಪ ರಡ್ಡಿಂದು ಅಡ್ಡ ಕಟ್ಟಿದೇರಿ ಉಂಟು ಬಾಡ್ರೆ ಬೊಕ್ಕ ಬೆಂದ್ರ ದಿಕ್ಕಿಲ್ ಬೇತೆ ಉಂಡು ಉಳ್ಳಾಯಿಡ್ ರಟ್ಟಿ ಅಟಿಲ್ಲ ಕೊಂಡಿರ ಹಲೋ ಓಯ್ ಅಂಚ ಅತ್ತು ಇಲ್ಲಡ್ ದಾನೆ ಮಾತ ಉಂಡು ಪಂಡ ಇಲ್ಲಡ್ ದಾನೆ ಬೆನ್ನಿ ಉಂಡ ಅತ್ತು ಎಲ್ಲ ಬೆನ್ನಿ ಇದ್ವಿ ಎಂಕಲ ಬರೀತ ಇಲ್ಲ ಒಂಜಿ ಬೆನ್ನಿ ಬಾಯಿ ಉಳ್ಳೆ ಆರು ಬರೀ ತೊರೆ ಪುಂಜು ಆ ಪುಂಜು ಯಾಪತ್ತುಳ್ಳ ನೆರ್ಪುನೇ ಪುಂಜು ಶಾಲೆದಳೆ ಬ್ಯಾಗ್ ಪತ್ತಂ ಬರ್ಪತೆ ಅಪ್ಪಗ ಮಾಸ್ಟರ್ ಅಂಚು ತುಣ್ಣಗೆ ಏನ್ ರಪ್ಪ ಕುಟ್ಟಿ ಬಾಡ್ದ ಅಪ್ಪನು ಆ ಪಣ್ಣಗ ಏನ್ ಅಂಚು ಬೇರಿ ಬಾಡಿತು ಇದು ಪೋಪು ಎಂತದ ಏನಿಲ್ಲ ಒನ್ಪಿ ಓಕೆ ಇತ್ತಾಗ ಏರ್ನ ಶಾಲೆ ಫೇವರೇಟ್ ಟೀಚರ್ ಏರಿ ಶಾಲೆ ನಮ್ಮ ಟೀಚರ್ ದುರ್ಸಿನ್ ಟೀಚರ್ ಆ ಪುಂಜು ಜೋರುಂಡತ್ತು ಇರ್ನ ಎಡ್ಡೆ ರವಿಕಲಾ ಟೀಚರ್ ಫೇವರೇಟ್ ಇರ್ನ ರವಿಕಲಾ ಏಪಲ್ ಅಂಗಡಿ ಕಟ್ಬಿಟ್ನಿ ಆ ಪುಂಜು ಇಂದು ಯಾಪತ್ತುಂಡ ಇಲ್ಲ ಸಾಮಾನು ನಮ್ಮಡೆ ತಪ್ಪ ಅವ್ನು ಟೀಚರ್ ಯಾನೈಕ್ ಅದು ಸಾಮಾನು ಕಂಡರೆ ಬಂದ್ಬಿಡ್ತಿ 100 grams ಕಮ್ಮಿ ಕಾಣಪ್ಪು 100 grams ಚಾಕ್ಲೇಟ್ ದಿತ್ತು ತಿನ್ಬಿಟ್ಟು ಗೊತ್ತಪ್ಪ ಜವ್ ತೋಕೋಯ್ರ ಇದ್ದೇತಿ ಅನಾಯ್ಕ ಅಂತ ಬೊಕ್ಕ ಎಡ್ಡೆ ಫೇವರೇಟ್ ಮಾಸ್ಟರ್ ಶಾಂತಾರಾಮ್ ಮಾಸ್ಟರ್ లేరు ಆರೆಡ್ಡೆ ಮಾಸ್ಟರ್ ಮಾತ್ರ ಮಲ್ಲ ಮಾತ್ರ ಇನಿ ಮುಟ್ಟ ಬೊಕ್ಕರೆ ದಾಳ ಕೊರ್ದುಪ್ಪನ್ ಜನ ಎಡ್ಡೆ ಪಾತೆರೆ ಪೂರ ಎಡ್ಡೆ ಅಣ್ಣ ಕೊರ್ಪುನ ಅಭ್ಯಾಸಜ್ಜಿ ಅನ್ನ ಬೋಲ್ಲ ಕೈಟ್ ದಾದಣ್ಣ ನಮ್ಮ ತಿಂದ ಅಂದಾಂಡ ಆಗ ಮೋಕ್ಷ ತಿಕ್ಕಿ ಲೆಕ್ಕ ರಜೆ ತಪ್ಪಗ ತುಂಬ ಎಡ್ಡೆ ಅಂತು ಇತ್ತೆ ಇಂದು ಸೀಕ್ ಬೈದಿನತಿ ಇಜಿನ ಮಾಮೂನ ಇಲ್ಲಡೆ ಪೋತ್ವೆ ಮಾಮೂನ ಮಗಲ್ ಮಲ್ಲಾತಲ್ ಮಲ್ಲಾತಲ್ ಅಲ್ಲಿ ಏನಂಟು ಒಂದು ನಮ್ಮೂನೆ ತೂಪುನಿ ಪೋಲೆ ತೆರೆಗೆ ಬುಡ್ಪುಜೇರಿ ಅವು ದುಂಬು ಜೋಕ್ಲಾಟಿಗೆ ಇತ್ತೆ ಮಗೆ ಊರ್ದಿವ್ ವೈ ಪನ್ಪುನಿ ಮಾಮು ಇರ್ನ ಮಾಮುಕೆ ಇರ್ನ ಮಿತ್ತು ಭರವಸೆ ಇಜ್ಜಿ ಎಂಕಾರನ ಮಗಲ್ನ ಮಿತ್ತು ಭರವಸೆ ಉಂಡು ಯಾವು ಅಂದತ್ತು ಇರ್ನ ಮಾಮುಕು ಇರ್ನ ಮಿತ್ತು ಭರವಸೆ ಇಜ್ಜಿ ಬೊಕ ಊರ್ದ ಕಲೆಗೆ ಎಂಚ ಉಪ್ಪಣ್ಣ ಇರಕ್ಕೆ ಊರ್ದ ಕಲೆ ಮಾತೆ ಕಲೆ ಆನೆ ಅವ್ಡು ಗೊತ್ತುಂಡಿ ಊರ್ದ ಕಲೆ ಇಂಚಿನ ಕಲೆ ಏನಲ್ಲ ಎಪ್ಪುನಿ ತಾರಾಯ್ ದೆಪ್ಪೇರೆ ಪೋದ ಏನಲ್ಲ ಎಪ್ಪುಜಾರ ತಾರಾಯ್ ದೆತ್ತది ಕಾತ್ವರ್ಪಿ ಅತಿ ಇರಕ್ಕೆ ಒಂಜಿ ಕೆಲಸ ಮಲ್ಪೊಲಿಯತೆ ಈ ಶಾಲೆ ಬುಡ್ದು ಸಮಾಜ ಸೇವೆದ ದಾಲಾಂಡಲ ಆಫೀಸ್ ಓಪನ್ ಮಲ್ಪೊಲಿಯತೆ ಇನಿ ಉಂದೇನೊಂಜಿ ಮುಗಿಪುಗ ಬೊಕ ಸಮಾಜ ಸೇವೆ ನಾನೊಂದು ಸರ್ತಿ ಮಲ್ಪುಗ 10ನೇ ಕ್ಲಾಸ್ ಇಂಕ್
ಬೊಕ್ಕ ಮಲ್ಲ ಬೇಳೆ ತಿಕ್ಕೊಂಡು ಅಂದು ಬೇಲೆ ತಿಕ್ಕರೆ ನನ್ನ ಮುರೇನು ಕೇಂದ್ರ ಡಿ ಸಿ ಆಫೀಸರ್ ಬೇಲೆ ಬರ್ಪಣ ಅಂತ ನಾನು 10ನೇ ಕ್ಲಾಸ್ ಆಯ್ಬೇಕು ಬಂತೆ ಅತಿ ಒರ್ಮನೆ ಕ್ಲಾಸ್ ಅವರೇನೆ 25 ವರ್ಷ ಆವಡಾಂಡು ನನ್ನ ಇತ್ತೆ 10ನೇ ಕ್ಲಾಸ್ ಮಿತ್ತು ಬೂರು ನಾನು ಹೆಚ್ಚು ಬಚ್ಚತೆ ಏಬೇ ನನ್ನ ಏತ್ ಇತ್ತೆಂಕ ಈತಾತಿ ಪೋಡಾಯಿನಿ ನನ್ನ ಎಂಕ ನನ್ನ ಪಾಸ್ ಆದ್ರೆ 5 ವರ್ಷ ತಿಕ್ಕೊಂಡು ಏನು ಪಾಸ್ ಆಗ